ಹೆಲೋ ಫ್ರೆಂಡ್ಸ್, ಪೂರಗಳಿಗೆಲ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಯಾನು ಚಂದ್ರಿಕಾ. ಅನ್ನಪೂರ್ಣೆ ಕಿಚನಡ್ ರೆಸಿಪೀಸ್ ಪೂರ ಮಲ್ತದ್ದು ವಿಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲ ಐತೆ. ಒಂಜಿ 3 ತಿಂಗಳಾಂಡ್ ಸ್ಟಾರ್ಟ್ ಮಲ್ತದ್ದು. ನಿಖಲ್ ಪೂರಗ್ಲ ಮಸ್ತ್ ಸಪೋರ್ಟ್ ಮಲ್ತಾರೆ, ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಲ್ತದ್ದು ಬೊಕ್ಕ ಲೈಕ್ ಕೊರ್ದು ಪೂರ ಮಸ್ತ್ ಸಪೋರ್ಟ್ ಮಲ್ದಾರೆ. ನನ್ನೆಲ್ಲ ದುಂಬಾಗಿ ಇಂಚನೆ ಲೈಕ್ ಕಮೆಂಟ್ ಕೊರ್ದು ಏನನ್ನು ಸಪೋರ್ಟ್ ಮಲ್ತಲೆ. ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ನಾಗಲೇ ಪೂರ ಶೇರ್ ಮಲ್ತದ್ದು ಅಕ್ಲೆಡೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ. ಎನ್ನ ವೀಡಿಯೋಡು ದಾದಾಂಡಲ ಒಂಚೂರು ಹೆಚ್ಚು ಕಮ್ಮಿ ಪಂಡ ವಾಯ್ಸ್ದ ಪ್ರಾಬ್ಲಮ್ ಅತ್ತಂಡ ಕ್ಲಿಯರೆನ್ಸ್ ಅಂಚಪುರ ದಾದಾಂಡ ಸಮಸ್ಯೆ ಇತ್ತು. ನಿಗಳು ಪ್ಲೀಸ್ ಕಮೆಂಟ್ ಮಲ್ತದ್ದು ಎಂಗೆ ಪನ್ಲೆ ಯಾನ್ ಅವೇನು ಸರಿ ಮಲ್ತೊನ್ವೆ ಪಂಡ. ಯಾನ್ ಫಸ್ಟ್ ಟೈಮ್ ಒಂದು ಯೂಟ್ಯೂಬ್ಡು ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಆತೊಂಜಿ ಎಂಕ್ ಗೊತ್ತಿಜ್ಜಿ ಸ್ಟಾರ್ಟಿಂಗ್ ಮಸ್ತ್ ಎನ್ನ ವಾಯ್ಸ್ ಕಮ್ಮಿ ಇತ್ತಂಡು ಕ್ಲಿಯರೆನ್ಸ್ ಪೂರ ಇಜ್ಜಂಡು ವೀಡಿಯೋಡು ಇತ್ತೆ ಮಸ್ತ್ ಯಾನ್ ಅವೇನು ಸರಿ ಮಲ್ತು ಬರೋಂದುಲ್ಲೆ. ಅಂಚಾದಿ ಪುನಃ ನಿಕ್ಲ ಸಪೋರ್ಟನ್ನು ಕೊಡರೆ ಅನ್ಕೆ ಏನೊಂದುಲ್ಲೆ. ಅಂಚನೆ ನಿಕ್ಲೆ ಪೂರಗಳೆಲ್ಲ ಯಾನ ನನೋರ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲೆ. ಅಪಂಡ ಇನಿ ಯಾನ್ ಫೇಸ್ದ ಒಂಜಿ ಕ್ರೀಮ್ ಫೇಸ್ದ ಒಂಜಿ ಸ್ಕ್ರಬ್ ಅವು ಎಂಚ ಮಲ್ಪೊನೊಂದು ನಿಕ್ಲೆ ಯಾನ್ ಮೂಲ ತೋಜೊಂದುಲ್ಲೆ. ಅಪ್ಪಂಡ ಬಲೆ ನಮ್ಮ ಫೇಸ್ಗೆ ಅವೇನು ಅಪ್ಲೈ ಮಲ್ಪುಗ ತುಲೆ ಫ್ರೆಂಡ್ಸ್ ಮೂಲೆಯನ್ನ ಅರಸಿನ ಪಂಡ ಮಂಜಲ್ದ ಕೊಂಬುದೆ ತೊಂದೆ ನಿಟ್ಟದಲ್ಲ ಕೆಮಿಕಲ್ ಇಜ್ಜಿ ಒಂದು ಕೆಮಿಕಲ್ ಫ್ರೀ ಒಂದೇ ನಮ್ಮ ಪೊಡಿ ಮಲ್ತನ್ಗ ಮಿಕ್ಸಿ ಜಾರ್ಗೆ ಪಾಡ್ದು ತುಲೆ ಮುಲು ಪೊಡಿ ಮಲ್ತಿವಂಡೆ ಅಂಚನೆ ಅರ್ಧ ಕಪ್ ಪೇರ್ಲ ಆ ಪೊಡಿ ಎಲ್ಲ ಮಂಜಲ್ದ ಪೊಡಿ ದಿವಂದೆ ಇತ್ತೆ ಒಂಜಿ ಗ್ಲಾಸ್ಗೆ ನಮ್ಮ ಈ ಪೇರನ್ನು ಪಾಡ್ಗ ಆ ಪೇರನ್ನು ಪಾಡ್ದು ಈ ಅರ್ಧ ಕಪ್ ಪೇರಿಗೆ ನಮ್ಮ ದಪ್ಪ ಪೇರೆ ಇಪ್ಪಡು ತೆಲು ಪೇರು ಬಡ್ಚಿ ಐಕೊಂಜಿ ಫುಲ್ಲು ಒಂಜಿ ಸ್ಪೂನು ಫುಲ್ಲು ಪಂಡ ಫುಲ್ಲು ಬಡ್ಚಿ ಒಂಥರ ಎಲ್ಯ ಸ್ಪೂನ್ಡೆ ಒಂಜಿ ಸ್ಪೂನ್ ಪಾಡ್ಲೆ ತುಲೆ ಎನ್ನ ಸ್ಪೂನ್ ಏತ್ ಮಲ್ಲೊಂಡು ಆತೆ ಮಲ್ಲ ಸ್ಪೂನ್ ಬಿಡ್ಚಿ ಇಂಚ ನಮ್ಮ ಮಿಕ್ಸ್ ಮಲ್ತದ್ದು ಅವೇನೊಂಜಿ ಐಸ್ ಕ್ಯೂಬ್ ಮಲ್ಪುನ ಟ್ರೇಡ್ ಪಾಡ್ದು ನಮ್ಮ ಡೀಪ್ ಫ್ರಿಜ್ಡ್ ಎನ್ಮ ಗಂಟೆ ಆಜೆರ್ದು ಎನ್ಮ ಗಂಟೆ ದಿವುಡು ಅವೆಡ್ ದುಂಬೆ ಐಸ್ ಕ್ಯೂಬ್ ಆದಿತ್ತು ನನಿಕುಲು ಬೊಕ್ಕಲ್ಲ ಪಾಡನೊಲಿ ಇತ್ತೆ ಒರಿದಿನ ಪೇರ್ ಲೈಕ್ ಪಾಡ್ದು ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ತುಲೆ ಒಂದೇ ನಮ್ಮ ಒಂಜಿ ಐಸ್ ಕ್ಯೂಬ್ದ ಟ್ರೇಗೆ ಪಾಡ್ದು ಐಸ್ ಕ್ಯೂಬ್ ಮಲ್ತೊನ್ಗ ಫಸ್ಟ್ ಅವೇನು ಐಸ್ ಕ್ಯೂಬ್ದ ಟ್ರೇಗಿತ್ತೆ ಅನ್ ಪಾಡೊಂದುಲ್ಲೆ ತುಲೆ ಇಂದು ಐಸ್ ಕ್ಯೂಬ್ದ ಟ್ರೇ ದೆತ್ತೊಂದೆ ಐಕೆ ಅನಿತ್ತೆ ಒಂದೇನು ಪೂರ ಪಾಡ್ವೆ ನೆಕ್ ಇಂಚನೆ ಮೈಪರ ಬುಡ್ಚಿ ಸ್ಪೂನ್ದ ನೆಟ್ಟೆ ಪಾಡ್ವೆ ಮಸ್ತ್ ಮಲ್ಲ ಮಲ್ಲ ಕ್ಯೂಬ್ ಮಲ್ಪುಡ್ಚಿ ಐಸ್ ಕ್ಯೂಬ್ನು ಎಲ್ಲೆಲ್ಲ ಕ್ಯೂಬ್ ಮಲ್ಪೆ ದಯಪಂಡ ನಮ್ಮ ಫೇಸ್ಗೆ ಮಸ್ತ್ ಮಲ್ಲ ಮಲ್ಲ ಕ್ಯೂಬ್ ಬುಡ್ಚಿ ಎಲ್ಲೆ ಯಾವು ಒಂಜಿ 2 ಸ್ಪೂನ್ ದಾತು ಮೈತಂಡೆ ಯಾರು ನಿಕ್ಲು ತುಲೆ ಅಂಚನೆ ಪೂರೈಕ್ಲ ಮೈಪುಲೆ ಒಂಜಿ ಎನ್ಮ ಕ್ಯೂಬ್ ದಾತು ನೆಟ್ಟ ಆಪುಂಡು ಒಂದು ನಿಕ್ಲಿಗೆ ಒಂಜಿ ವಾರಗ್ 2 ಸಲ ಮಲ್ಪುಲೆ ಫೇಸ್ಗೆ ಇನಿ ಮಲ್ತಂಡ ಎಲ್ಲೆ ಬೊಡ್ಚಿ ಎಲ್ಲೆಂಜಿ ಮಲ್ಪುಲೆ ಮಾತ್ರ ನಿಗುಲು ಬಯ್ಯಗೆ ಒಂದು ಫೇಸ್ಗೆ ಅಪ್ಲೈ ಮಲ್ಪುಲೆ. ಇತ್ತೆ ಯಾನೊಂದು ಆಂಡದಲ್ಲಿ ಒಂದೇನು ಡೀಪ್ ಫ್ರಿಜ್ ಇಡ್ಕೊಳೋದು ದೀಪೆ ಬೊಕ್ಕ ಒಂಜಿ ಆಜರ್ದು ಎನ್ಮ ಗಂಟೆ ಆಯ್ಬೊಕ್ಕ ತೋಜ್ಪಾವೆ ತುಲೆ ಒಂದು ಎನ್ಮ ಗಂಟೆ ಆಯ್ಬೊಕ್ಕ ಇಂಚ ಆತಂಡ ಐಸ್ ಕ್ಯೂಬ್ ತುಲೆ ಒಂದೇ ನಮ್ಮ ಮೂನೆಗ್ ಅಪ್ಲೈ ಮಲ್ಪೊಡು. ಅಪ್ಲೈ ಮಲ್ತದ್ದು ನಮ್ಮ ಒಂಜಿ 1/4 ಗಂಟೆ ಬುಡ್ದು ನೀರಿಡು ದೆಕ್ಕೊಡು ಸಾಬೂನ್ ಹತ್ತಂಡ ಫೇಸ್ ವಾಶನ್ ಪಾಡ್ರೆ ಬಲ್ಲೆ ಆಪಂಡ ಬಲೆ ನಮ್ಮ ಒಂದೇನಿತ್ತೆ ಫಸ್ಟ್ ಯಾನೆನ್ನ ಮೂನಿಗೆ ಅಪ್ಲೈ ಮಲ್ತು ತೋಜವೆ. ತುಲೆ ಫ್ರೆಂಡ್ಸ್ ಒಂದು ಐಸ್ ಕ್ಯೂಬ್ ಆತಂಡು ಆಲ್ರೆಡಿ ಒಂದೇನಿತ್ತೆ ಅನ್ನೊಂಜಿ ಒಂಜಿ ಐಸ್ ಕ್ಯೂಬ್ ಒಂದು ಎತ್ತದು ಅವೇನು ಫೇಸ್ಗೆ ಎಂಚ ಪಾಡ್ನದಂತೆ ಫಸ್ಟಿಗೆ ಎನ್ನ ಚಿಕ್ಕದೆತ್ತೊಂದೆ ಇತ್ತೆ ತುಲೆ ಒಂದು ಐಸ್ ಕ್ಯೂಬ್ ಆತಂಡು ತುಲೆ ಇತ್ತು ಕ್ಲೀನ್ ಇತ್ತೆ ನಮ್ಮ ಒಂದೇನು ಇಂಚ ನೀಟಾದ ಫೇಸಿಗೆ ರಬ್ ಮಲ್ಪೊಡು ತುಲೆ ಇಂಚ. ತುಲೆ ಇಂಚ ಅಪ್ಲೈ ಮಲ್ತದ ನಮ್ಮ ಒಂಜಿ 15 ನಿಮಿಷ ಬುಡೋಡು ಬೊಕ್ಕ ನಮ್ಮ
ಫೇಸನ್ನು ನೀಟ್ ಒಂದು ಕ್ಲೀನ್ ನೀರಲ್ಲಿ ದೆಕ್ಕೊಡು ತುಲೆ ಫ್ರೆಂಡ್ಸ್ ಇಂಚ ನೀಟ್ ಆದಿ ಅನ್ ಪಾಡ್ದು ಒಂದು 15 ನಿಮಿಷ ಬಡ್ದು ನಿಕ್ಲಿಗೆ ಒಂದು ಅಲ್ಪ ಇಂಚ ಚೂರು ನಿಗ್ಲ ಐಸ್ ಕ್ಯೂಬ್ ಇತ್ತು ಅಂಚ ಚೂರು ಇಂಚ ಪೇರ್ದ ಅಂಶ ಅರಿಯುವುದು ಅಲ್ಲ ತೊಂದರೆ ಜಂಜಿ ಟಿಶ್ಯೂ ಪೇಪರ್ ಏನಾಡಿತ್ತು ನಾವೇನು ನೆಟ ಯೂಸ್ ಮಲ್ಪಲೆ ಕ್ಲೀನ್ ಮಲ್ಪಲೆ ಇಂಚ ಬಕ್ಕೊಂದು ವಿಷಯ ಫ್ರೆಂಡ್ಸ್ ನಿಗ್ಲು ಪುಡಣ ಒಂದು ಫ್ಯಾನ್ದ ಗಾಳಿ ತಡಿಟ್ಟು ಕುಲ್ಲಿಯರಡ ಬೇಗ ಉಣ್ಗುದ ಇವಾಗ ನಿಗ್ಲು ಫೇಸನ್ನು ಕ್ಲೀನ್ ವಾಟರ್ಡ್ ದೆಕ್ಕಣ ನೀರುಡು ಕ್ಲೀನ್ ನೀರುಡು ದೆಕ್ಕಲೆ ನಾರ್ಮಲ್ ನೀರುಡೆ ಬೆಚ್ಚ ನೀರು ಬೊಡ್ಚಿ ಯೂಸ್ ಮಲ್ಪೊಡ್ಚಿ ಯಾನಪ್ಪಣ್ಣ ಒಂದು 15 ನಿಮಿಷ ಬಡ್ದು ಎಂಚಾತನಂದ ನಿಕ್ಲೆ ಪನ್ಪೆ ತುದ ಫ್ರೆಂಡ್ಸ್ ಇತ್ತನೊಂದು ಉಣ್ಗುಡು ಇತ್ತ ನಮ್ಮ ಒಂದೆಂತುಲೆ ಎನ್ನ ಫೇಸ್ ಮೊದಲು ಡ್ರೈ ಆ್ಯಂಡ್ ಇತ್ತೆ ಅನ್ನೊಂದೇನು ಕ್ಲೀನ್ ಮಲ್ತು ದೆಕ್ಕದು ಬರ್ಪೆ ತುಲೆ ಫ್ರೆಂಡ್ಸ್ ನೀಟಾಗಿ ಮೋನೆ ದೆಕ್ಕಂಗತ್ತೆ ಇತ್ತೆ ಅಂದು ಟವಲ್ ಇಡಚ್ಚೆ ತುಲೆ ಏತ್ ನೈಸ್ ಬರ್ತಂಡು ಸ್ಕಿನ್ ನೀವು ಖಂಡಿತ ಟ್ರೈ ಮಲ್ತದ್ದು ಒಂದು ವಾರಗೂ 2 ಸಲ ಅಂಡಲ್ಲ ಮಿನಿಮಮ್ ಟ್ರೈ ಮಲ್ಪಲೆ ಉಂಡು ನಿಕ್ಲಿಗೆ ಸ್ಕಿನ್ ಮಸ್ತ್ ಗ್ಲೋ ಆಪುಂಡು ಬೊಕ್ಕ ನಿಕ್ಲ ಎಂಚಾತನಂದು ಪನ್ಲೆ ಖಂಡಿತ ಒಂದು ವರ್ಕ್ ಆಪುಂಡು ಫೇಸ್ಗೆ ದಯಪಂಡ ನಮ್ಮನೆ ಪ್ಯೂರ್ ಮಂಜಲ್ ಯೂಸ್ ಮಾಡ್ದ ಬೊಕ್ಕ ಅಂಚನೆ ಪೇರ್ಲ ಯೂಸ್ ಮಾಡ್ದ ಬೇತಾಲ ಕೆಮಿಕಲ್ ಯೂಸ್ ಮಾಡ್ದಜ ಅಂಚದ ಸ್ಕಿನ್ಗೆ ಒವೇ ರೀತಿದ ಪ್ರಾಬ್ಲಮ್ ಇದ್ದಿತ್ತುಲೆ ಐಕ್ ಮಾತ್ರ ಈವ್ನಿಂಗ್ ಯೂಸ್ ಮಲ್ಪಲೆ ಕಾಡೆ ಬೊಡ್ಚಿ ಸನ್ಲೈಟಿಗೆ ಪೋಪುಂಡ ಬೊಡ್ಚಿ ಒಂದು ನಮಕ್ ಮಸ್ತ್ ಎಡ್ಡೆ ಆಪುಂಡು ಫೇಸ್ಗೆ ಅಪ್ಪಣ್ಣ ನಿಕ್ಲಿಗೆ ಎನ್ನ ಈ ವಿಡಿಯೋ ಇಷ್ಟ ಆನಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರೆಪೊಡ್ಚಿ ನಿಕ್ಲೆ ಪೂರಗ್ಲಿಗ್ಲ ಎನ್ನ ಈ ವಿಡಿಯೋ ದಿನಕ್ಕೆ ಮಸ್ತ್ ಧನ್ಯವಾದ.